ಹಾಯ್ ಫ್ರೆಂಡ್ಸ್, ಇನಿ ಅಂಕುಲು ಗೋಧಿ ದೋಸೆ ಎಂಚ ಮಲ್ಪುನ್ ಪಂದ್ ತೂಕ. ಅಂಚನೆ ನಿಗಲೆಗ್ ಎನ್ನ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಕೊರ್ಲೆ, ಅಂಚನೆ ಶೇರ್ಲ ಮಲ್ಪುಲೆ. ತೊಲೆ ಉಂದು ಗೋಧಿ ದೋಸೆ ಏತ್ ಕ್ರಿಸ್ಪಿ ಆದ್ ಬೈದಂತುಲೆ, ರೆಡ್ ಸೈಡ್ಲ ಫ್ರೈ ಮಲ್ತದು ಶೋಕ್ ಆದ್ ಬೈದಂಡು. ಗೋಧಿ ದೋಸೆ ಮಲ್ಪರೆಗ್ ಯಾನ್ ಅರ್ಧ ಕಪ್ ದಾತ್ ಗೋಧಿ ಹಿಟ್ಟನ್ನು ಗೆತ್ತೊಂದೆ, 1 ಟೇಬಲ್ ಸ್ಪೂನ್ ದಾತ್ ಅಕ್ಕಿ ಹಿಟ್ಟು, 1 ಟೇಬಲ್ ಸ್ಪೂನ್ ದಾತ್ ರವೆನ್ ಗೆತ್ತೊಂದೆ, ಸಪುರ ರವೆ, ಬಾಂಬೆ ರವೆ ಪನ್ಪೆರ್ನೆಕ್ ಒಂದೆನ್ ಗೆತ್ತೊಂದೆ, 1 ಟೀ ಸ್ಪೂನ್ ದಾತ್ ಜೀರಿಗೆ, ಒಂತೆ ಕರಿಬೇವು ಸೊಪ್ಪು, ಬೇವು ಸೊಪ್ಪು ಕಟ್ ಮಲ್ದಿತ್ತೆ, ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂದೆಲ್ಲ ಕಟ್ ಮಲ್ದಿತ್ತೆ, ರಡ್ಡ್ ಕಾಯಿ ಮುಂಚಿನ ಕಟ್ ಮಲ್ದಿತ್ತೆ, ಒಂಜಿ ಮೀಡಿಯಮ್ ಸೈಜ್ದ ನೀರುಳ್ಳಿ ಒಂದೆಲ್ಲ ಕಟ್ ಮಲ್ದಿತ್ತೆ, ಒಂತೆ ದೋಸೆನ ಫ್ರೈ ಮಲ್ಪರೆಗ್ ಎಣ್ಣೆ, ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು. ಯಾನೊಂಜಿ ಮಿಕ್ಸಿಂಗ್ ಬೌಲ್ ಗೆತ್ತೊಂದೆ, ಐಕ್ ಗೆತ್ತೊಂದಿನಂಚಿನ ಗೋಧಿ ಹಿಟ್ಟನ್ಲ ಪಾಡೊಂದುಲ್ಲೆ, ಅಂಚನೆ ಅರಿತ ಹಿಟ್ಲ ಪಾಡೊಂದುಲ್ಲೆ, ರವೆ, ನೀರುಳ್ಳಿ, ಕಾಯಿ ಮುಂಚಿ, ಕೊತ್ತಂಬರಿ ಸೊಪ್ಪು, ಕರಿಬೇವು ಸೊಪ್ಪು, ಜೀರಿಗೆನ ಒಂತೆ ಕೈಟ್ ಇಂಚ ಪೊಡಿ ಮಲ್ಪಲೆ, ಕೈಟೆ ಪೊಡಿ ಮಲ್ತುಂಡ ಉಂಡು, ಕೈಟ್ ಪೊಡಿ ಮಲ್ತದು ಇಂಚ ಪಾಡ್ಲೆ. ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು, ಒಂತೆ ಒಂತೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ. ಒಂತೆ ಒಂತೆ ನೀರು ಪಾಡೋಡು, ಹೊರನೆ ನೀರು ಪಾಡ್ರೆ ಬಲ್ಲಿ, ಏತ್ ಬೋಡು ಹಾಕೊಂಡು ಆತ ಆತ್ ನೀರು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಪೂರ ಮಿಕ್ಸ್ ಮಲ್ತಾಂಡ್ ತೆಳು ಮಲ್ತೆ ಯಾನ್ ಪೂರಲ ಈತ್ ತೆಳು ಮಲ್ತುಂಡ ಯಾವು ಒಂದು ಹದಕ್ಕು ತುಲೆ ಈತ್ ತೆಳು ಅಂಡ ಯಾವುಂಡು. ಒಂತೆ ಒಂತೆ ಪೊರ್ತು ಯಾನ್ ನೆನೆಯರೆ ದೀಪೆ, ಒಂದೆನಿತ್ತೆ ಮುಚ್ಚಿ ದೀಪೆ ಯಾನ್. ಈತ್ ನೆನೆಂಡ ಉಂಟುಂದು ತುಲೆ ನೆನೆಯರೆ ದೀ ಆಯ್ಬೋಕಲ ಒಂತೆ ದಪ್ಪ ಅಂಡುಂದು ಮಲ್ಲಿಗೆ ದಪ್ಪ ಅಂಡ. ಇತ್ತೆ ಇತ್ತೆ ಉಂದೆನೆ ಯಾನಿತ್ತೆ ಫ್ರೈ ಮಲ್ಪುವೆ. ಮೀಡಿಯಮ್ ಫ್ಲೇಮ್ಡ್ ಒಂಜಿ ಫ್ಯಾನನ್ನು ಬೆಚ್ಚಾವರೆ ದೀತಿತ್ತೆ, ಅವು ಬೆಚ್ಚ ಆತುಂಡು. ಇತ್ತೆ ಐಕ್ ಒಂತೆ ಎಣ್ಣೆ ಯಾನಿಂಚ ಪೂಜೊಂದುಲ್ಲೆ, ಇಡೀ ಫ್ಯಾನಿಗೆ ಪೂಜೋಡು ಇಂಚ. ರೆಡಿ ಮಲ್ದಿತ್ತಿನ ಬಂದೋನು ನಾನು ಎಕ್ಕಿದ್ದೆ ಮಲ್ತೊಂದುಲ್ಲೆ. ಒಂತೆ ಪೊರ್ತು ಫ್ರೈ ಆವಡ್, ಯಾನ್ ಫ್ರೈ ಆಪಿನ ಮುಟ ಮುಚ್ಚಿದ್ದೀಪ ನೆಕ್. ಗೋಧಿ ದೋಸೆ ಫ್ರೈ ಆತುಂಡು ತುಲೆ ಗೋಲ್ಡನ್ ಬ್ರೌನ್ ಕಲರ್ ಬರ್ಪಿನ ಮುಟ ಫ್ರೈ ಆವಡು. ಇತ್ತೆ ಸೈಡ್ ಚೇಂಜ್ ಮಲ್ಪುಗ, ರೆಡ್ ಸೈಡ್ಲ ಕರೆಕ್ಟ್ ಆದ್ ಕಾಯಾಡು. ಗೋಧಿ ದೋಸೆ ರೆಡ್ ಸೈಡ್ಲ ಕರೆಕ್ಟ್ ಆದ್ ಫ್ರೈ ಆತುಂಡು. ಯಾನಿತ್ತೆ ಒಂದೇನು ನಾನೊಂಜಿ ಪ್ಲೇಟಿಗೆ ಶಿಫ್ಟ್ ಮಲ್ತೊಂದುಲ್ಲೆ ತುಲೆ. ನಾನೊಂಜಿ ದೋಸೆ ಎಲ್ಲ ಮೈತ್ ತೋಪಾವ್ಯಾನು. ಫಸ್ಟ್ ಎಣ್ಣೆ ಪೂಜೋಡೆ ಏತ್ ದೋಸೆ ಮೈತುಂಡಲ ಎಣ್ಣೆ ಪೂಜೊಂದುಲ್ಲೆ. ಒಂತೆ ಪೊರ್ತು ಮುಚ್ಚಿದೀಕ. ರಡ್ಡನೇ ದೋಸೆ ಎಲ್ಲ ಕರೆಕ್ಟ್ ಆದ್ ಫ್ರೈ ಆತುಂಡು. ಇತ್ತೆ ಯಾನ್ ನೆತ್ತಲ ಸೈಡ್ ಚೇಂಜ್ ಮಲ್ಪುವೆ. ರಡ್ಡ್ ಸೈಡ್ಲ ಕಾಯಾವಡ್. ತೂಲೆ ಇಂಚ ಗೋಲ್ಡನ್ ಬ್ರೌನ್ ಕಲರ್ ಆವಡ್ ಅದ ಮುಟ್ಟ ಕಾಯವಡು. ರಡ್ಡನೇ ದೋಸೆ ಎಲ್ಲ ಕರೆಕ್ಟ್ ಆದ್ ಕಾಯ್ದುಂಡು. ತೂಲೆ ಶೋಕಾದ್ ಕಾಯ್ದು ಬೈದುಂಡು.